What's up, ಮಚ್ಚಾ? ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತರೆಗಳ ಸೊಲ್ಮೆಲು ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚಿನೆ ನಮ್ಮ ಟಿವಿದ ಸೇರಿಗೆಡು ಮೂಡ್ದು ಬರೊಂದು ಪುಚ್ಚಿತ್ತಿನ ಬಲಿ ಪಲೆ ಕುಸಾಲ್ದ ಪಂತ ಎಸಲ್ ಆಜೆತ್ತ ಇನಿತ್ತ ಈ ಸಂಚಿಕೆ ನಿಗಲಿನ ಮಾತೆರಲಿನ ಮೋಕೆದ ಊಡಳಿ ಎದುಕೊಂಡಲೆ ಬಂದುಲೆ. ಈ ಒಂಜಿ ಲೇಸಿನ ಉಂಡು ಮಲ್ದಿನಕುಲು ರಡ್ಡಿ ಜನ, ಒಂಜಿ ವಿಜಯನಾಥ್ ವಿಠಲ್ ಶೆಟ್ರು, ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು. ಈ ಲೇಸಿನ ಗಲ್ಕಾದಿನಾರು ಕುಡಂಜಿ ಶೆಟ್ರು, ಅವು ಸುಧೀರ್ ಶೆಟ್ರು. ಚರಿಷ್ಮಾ ಬಿಲ್ಡರ್ಸ್ ಪನ್ಪಿಂಚಿತ್ತಿನ ಸಂಸ್ಥೆದ ಗುರುಕರೆ ಸುಧೀರ್ ಶೆಟ್ಟರ್ನ ಮಾಮಲ್ಲ ಸಾಕರ ದಾತ್ರ ನೆತ ಪುದರ್. ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೇಲಿ ಪಲೆ ಕುಸಲ್ದ ಪಂತ ಎಸಲ್ ಆಜ್ ಅಂಚನೆ ಒಂಜಿ ಲೇಸಗೆ ತೆರಣ ದಿಂಜಾ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್, ಅಂಚನೆ dairy day ice creams, ಅಂಚನೆ ಮ್ಯಾಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅಕಲೆಗ್ಲ ಸೊನ್ಮೇನ್ ಪನೊಂದು ಮಾತಾ ಪೋಷಕರೆಲ್ಲ ಪ್ರಾಯೋಜಕರೆಗ್ಲ ವಂದನೆ ಮಲ್ತೊಂದು ಕಲಾಭಿಮಾನಿಲೈನ ನಿಕಲೆ ನೆದುಕೊಂಡು ತಿತ್ತ ಕಲಕ್ ಬರ್ರೆವಲ್ಲರೆ ಕಾಮಿಡಿ ಕಂಪನಿ. ಒಂಜಿ ಕೊರಿಯ. ತಾದೀರ್ನ ಪೊಕ್ಕಡೆ ಮರಳು ಕಟ್ಟೊಚ್ಚಿರು. ಯಾನೊಂಜಿ ಈತ ಆಸೆ ಅಡಿಕೆ ಅನ್ನಾಕ ಒಂಜಿ ಕೊರು ಮಾರ. ನೇ ಉಂದೇ ಎಂಕಿರ್ನ ಎಡ್ಡೆ ಆಪುಜಿ ನೇ ಮಗೆ ಬರ್ಪುನ ಪೊರ್ತಾಂಡಿಯೇ. ಒಂಜಿ ಕೊರಿಯ ಹಾಯ್ ಬರ್ಪುಜೆಯ. ನೇ. ಏಕ ಕೊರಿಯ. ನನಗೇನ್ರ ಅಲ್ಲಿ ಒಂದೇ ಕೊರ್ಪುನಿ. ಆ ನಿನ ಅಂಟ್ಲ ನನಗೇನು ಜ. ಆ, ತುಕ ಕಣ್ಣು ಮುಚ್ಚಲು ತುಕ. ಕಣ್ಣೆಂಚಿನೇಕ ಮುಚ್ಚುನಿಯ? ಮುಚ್ಚಿರಿ. ಆಂಡ್ ಕೊರು ಮಾರ ಇದು ಬರ. ಓದೇವರೆ, ಈ ರೀತಿ ಕೊರ್ರೆ ಬನ್ನಿ. ಯಾನ್ ಬೀಡಿಯ ತಾಯಿಗೆ. ಓದೇವರೆ, ಇತೇರಿ ಬೀರಿ ಬನ್ನಿನ ಯಾನಿರೋಲ್ಲ ಮೋಕೇಡು ಚುಮ್ಮಾ ಕೆನ್ನಿಂದತ್ತ. ಮಲಕ್ಲ ಈ ಪ್ರಾಯ ಅರ್ಬುದುಲಾಗೆ ಇಲ್ಲ ಹುಷಾರುಲ್ಲ ಮಾರ ಇದು. ಆ. ತುಯ್ಲಕ್ಕತ್. ಆ. ಇತ್ತೆ ಬೀಡಿಗೆ ಕೊಡುವ. ಒಯ್ಪುರ ಸಾದಿ ಬೋಲೆ ಇದು ನಾಗುರೆ. ಹೆಂಚಿನ ಮಾರ ಇದು. ಯಾನು ಸರಲ್ಲ. ನಿನ್ನ ಹೆಂಚಿನ ಕೋಲಂಬೆ ಇಲ್ಲದಲ್ಲ ಏರನಲ್ಲ ಹೆಲ್ಮೆಟ್ ಮಾಡ್ಬೇಡ ಮಾರ. ಈ ಹೆಲ್ಮೆಟ್ the ಬಾರಿ ಮಲ್ಲ ಕತೆ ಉಂಡಿಯಪ್ಪ. ಕತೆನ? ಅಂದಪ್ಪ, ಈ ಸರಕಾರದ ಕುಲು ಹೆಲ್ಮೆಟ್ ಕಡ್ಡಾಯ ಮಲ್ತು ಬಾರಿ ಅಡ್ಡ ಬೇಲೆ ಮಲ್ತೀರ್. ಎಡ್ಡೆ ಅಂತಾರ. ಇದ್ರ ಸೈತೆ ಬೋತು ಇನ್ನೇನು. ಓದೇವರೆ, ಆಕ್ಸಿಡೆಂಟ್ ಬಿಡಿ ಮಗನಿಕ್. ಓ ಆಕ್ಸಿಡೆಂಟ್. ಹಾ. ಐಡ್ದುಲ ಮಲ್ಲ. ಮಲ್ಲ. ತುಲೆ ಯಾನ್ ಬೈಕ್ ಎನ್ನಾತಗಿಂಚ ಫಾಸ್ಟ್ ಪೋಂದುಲ್ಲೆ. ಹಾ. ಆತನಗ ಸಿಗ್ನಲ್ ಬೂರೋಡ. ಓರ ಮದ್ಯ ಬೇರೆ ಆತು ಮಲ್ಲ ಸಿಗ್ನಲ್ the ಕಂಪನಿನ ತರಕ ಬಿಡ್ನ. ಆ ಸಿಗ್ನಲ್ the ಕಂಬತ್ತಿ signal ಬೂರ್ನಿ red light, ಕೆಂಪುದ light. Light. ಅಡೆಗೆ ಯಾನ್ ಬೈಕ್ ಕೊನೋದು ಇಂಚ ಉಂತ ಉಂತಾಯನೆ ತಟ್ಟು ಒಲ್ತುಡ್ದು ಬೈದನ ದಾನ ಶಿವಣ್ಣನ ಕಾರ್ ಹಾ. ಬತ್ತದು ಒಂಜೇ ಬೆಟ್ಟು. ಅರ್ಣ channel satellite channel ಅದು ಪಾರೆ ಅರ್ಣ ನರ್ಸಿಂಗ್ ಕಾಲೇಜಿಗೆ ಇಂಟರ್ನ್ಯಾಷನಲ್ ಅವಾರ್ಡ್ ಬರ್ರೆ ಬಲೆ ತೆಲಿ ಬಲೆ ಕಾಮಿಡಿ ಕಂಪನಿಗೆ ಪ್ರೈಸ್ ಬರ್ರೆ ಎನ್ನ ಬಾಯಿ ದಾಡ ಬರ್ಪಣ ಸಾವು. ಆತು ಮಲ್ಲ ಆ ಜನ ಶಾಪ ದೀಪುನ ಆತ ಆ ಜನನ ಮಿತ್ತು ದೀಪುನ ಒಂಜಿ ಅರ್ಥ ಆಪುಂಡ ಮಾರ್ರೆ. ಎನ್ನ ಡೈಲಾಗ್ ಫಿನಿಶ್ ಆತಂದ. ಆತಿಜ್ಜ? ಯಾನ್ ತಾಂಟ ಯಾರಂದು ಪಂಡೆನ. ಆ? ತಾಂಟಾತಿಗೆ ಎಂದು ಪನ್ಪ ಆಕ್ಸಿಡೆಂಟ್ ಆಪುನಡಿ ಸೈಪುನಡಿ ತಂದು ಪನ್ಪ ಎಂಚಿನ ಕತೆ ಮಾರ್ರೆ. ಯಾನಿಚ ಬೈಕ್ ಉಂತಾಯನ. ಹಾ. ಶಿವಣ್ಣನ ಕಾರ್ ಬತ್ತು ಎನ್ನ ಬರಿಟ್ಟೆ ಉಂತು ಬತ್ತು ಮಂಡೆ ಹೆಲ್ಮೆಟ್ ಇತ್ತಿನ ಅರೆಗೆ ಎನ್ನ ಗುರ್ತಾನೆ ದಿಗದಿಜಿ ಅರೆಗೆ 25,000 ರೂಪಾಯಿ ಸಾಲ ಪಿರ ಕೊರ್ರೆಜ್ಜ ಇಜ್ಜಿಡ ಕೆರ್ತು ಏರಿ. ನಾಚಿಕೆ ಆಪುಜ ಮೆನಿಕ್. ನಾಚಿಕೆ ಬೈಪಾಡ್ಲೆ ಇರ್ನ ಮಗನ ಪ್ರಾಣೋರೀಜ. ಕರ್ಮ ನಿನ್ನ. ಹಾ. ಅವು ಸೈಯಡು ಹಾ. ಒಂಜಿ ಪುಲ್ಲ ಗಂಟೆ ಪೋತತ್ತ. ಅಂದ್. ಮತ್ಮೆ ಆಪುನಲ್ಲ ಪೊನ್ನಲ್ ಎತ್ತೊಂದು ಗಂಡ. ಅಂದ್. ದಾದಾಂಡ್. ಪೆಲತ್ತ ತಪ್ಪು ತೋಜ ಒಂದೇ ಸಾಂಕದಿನ ಏಡ್ದ ಕಿನ್ನಿಯೇ ಪಿರಾಡು ಬರ್ಪು ಅಲ್ತಾಡೆಗೆ ಪೊಣ್ಣು ಬರ್ಪಲ. ಅಲ್ಲೇನು ಪಾರ್ಕ್ ಕೊನೋಡು, ಪಾರ್ಲರ್ ಕೊನೋಡು, ಮಾಲ್ ಕೊನೋಡು, ಈತ ಮಾತ ತಿರ್ಗ ಒಂದು ಬನ್ನಗ ಬಯ್ಯಾಪುಜ. ಅಲೇನ ತಿರ್ಗಾವ್ ಹಿಡಿದು ಶಿವಣ್ಣನ 25,000 ತಿರ್ಗಾದ ನಾನು ಒಂಜಿ ಬೆರಿ ಬತ್ತು ನಾನ್ಲ ಒರಿದ ತಮ್ಮ. ನಮ್ಮೆ ಅವ ಮಾತ ಸಯ್ಯಾಡು ಒಂಬ ವರ್ಷ ದಿಂಚಿ ಲವ್ ಮಾತೊಂದು ಇಲ್ಲ ಪಣ ಎಂಚಿ ಲವ್ ಯಮ್ಮ ಲವ್ ಮಾತ ಪೊಕ್ಕಡೆ. ಪೊಕ್ಕಡೆ. ಲವ್ ಮಲ್ಪುಂದ ಹೇಗೆ? ಡೇ. ಇತ್ತೆ ಒಂಜಿ ಎರ್ಮೆನ್ ಬುರಿಯೋಡಾಂಡ ಸುರುಟು ಪುಂಡಿ ಪಾಡ್ದು ಸಾಂಕೋಡು. ಹಾ? ಈ ಜಿಡ ಬುಡ್ಪುಂಡ. ಎಂಕಿತ್ತೆ ಕನ್ಫ್ಯೂಸ್ ಅವನುಂಡು. ದಾದೆ? ಈ ಲೆತ್ತೊಂದು ಬರ್ಪು ನೀ ಪೊಣ್ಣನ ಎರ್ಮೆ? ಒಮ್ಮೆ. ಹೆಚ್ಚಿನ ಲವ್ ನಿಕ್ನ ಕರ್ಮ ಎಂಕನ ಕಾಲಡೊಂದು ಮಾತಾಡ್ತೀನಪ್ಪ. ಆ ನಿಖಲ್ನ ಕಾಲೋಡು ಒಂದು ಮಾತಾಜ್ಜ ನಿಖಲ್ನ ಕಾಲೋಡು ಪತೊಂದು ಬಲಿಪ್ಪುಣಿ. ಅನ್ನವೇ. ಹಾ? ಅವ್ ನಿಕ್ಕೆಂಚ ಗೊತ್ತಾಯ್ ನಿಮೆ? ವಿಷಯ ಅಂದ. ಅಂದುವೆ. ಹಾ. ಅವಜ್ಜಿ ಮಲ್ಲ ಕತೆ ಮಾರ. ದಾದೆ ದಾದೆ? ಇಂದ ಅವು ಜವನಾತಿಗೆಡು ಹಾ. ಎಕ್ ಪಿಲಿತ ಸವಾಡುನ ಬಾರಿ ಒಂಜಿ ಮರ್ಲಿತ್ತಿರ್ವೆ. ಅಂದ ಅದೇ. ಅಂಚ ಪಿಲಿತ ವೇಷ ಪಾಡೊಂದು ಪಾಡೊಂದು ಇಂದ ಮಲ್ಲ ಇಲ್ಲವಾಗಿಲ್ಲ ಬತ್ತು. ಆ, ಹಾ, ಹಾ. ಆ ಹುಲಿಯನ್ನ ಪಿಲಿ ನಲಿಕೆ ತೂದು ಆ. ಮತ್ ಹರಿದಿರ್ಗದು ಬುರ್ದಿನ ಆಲ್ ತಿರ್ದೆ ಎಂಬಲ್ಲೇನು ದೆರ್ತೀನಿ. ಅಂದ. ನಿಜ ಪಿಲಿ ಜಿಂಕೆ ದೆರ್ತಿ ಲೆಕ್ಕ. ಹಾ. ಹಾಲ್ತು ದೇರ್ತದ ಒಂಜಿ ಬಲಿಪಾಟ. ಆ ಆಸ್ಪತ್ರೆಗೆ. ಹತ್ತು. ಬೊಕ? ದೇವಸ್ಥಾನ. ದೇವಸ್ಥಾನ ಹೇಗೆ? ಮದ್ಮೆ ಆತೆ ಬಿರವತ್ತೀನಿ. ಆ? ಸತ್ಯ ಪನೋಡ. ಆ. ನಿಜವಾದಲ ಅಲ್ಲಿ ಏನನ್ನು ಮದ್ಮೆ ಆತೀನಿ ಅತ್ತು. ಅಂಚನೆ ಎನ್ನ ಪೊಪ್ಪ ಬೇತೇನ? ಅಂಚತ್ತು ಮೇ ಆಲ್ ಪಿಲಿಟ ಪಿಲಿಟ ಮದ್ಮೆ ಆತೀನಿ ಬೇ. ಅಂಚ. ದಂಬೆ ಜವನಾತಿಗೆ ಅದು ಎಂಚ ಇತ್ತಲ್ ಮೇ. ಎಂಚ ಎಂಚ? ಲತ್ತಿ ಟೊಮೆಟೊ ಟೊಮೆಟೊ ಲಕ್ಕ ಇತ್ತಲ್ ಮೇ. ಆ ಲತ್ ಪಚ್ಚೆ ಕಲರ್ದ? ಪಚ್ಚತ್ತು ಮೇ. ಬೊಕ? ಆಲ್ ಲತ್ತಾದು ಕೆಂಪು ಕೆಂಪು ಟೊಮೆಟೊ ಲಕ್ಕ ಇತ್ತಲ್ ಮೇ. ಅಂಚ. ಅವು ಮಾತ ಬೋರ್ಡ್ ಐತ ನಮ್ಮ ಇದು ಪೊಣ್ಣು ಅಲ್ಲ ಬೇ. ಪೊಣ್ಣು ಬಿದ ಇಲ್ಲ. ಓ ದುಬಾಯ್ಡುಲ್ಲಲ್ಲ? ದುಬೈ ಡತ್ತಿ ಬಿದೈ ಜಾಲ್ಡುಲ್ಲ ಅಲ್ಲಿ. ಚಾರ್ಡ್ ದಾದ ಮಲ್ಪುಂಡ ಉಲಾಯ್ ವೆಪ್ಪು ಮೇಲೆ. ಏಪಡ ಚಿನ್ನ ಅಮ್ಮ ಉಲಾಯ್ಲೆ ತಂದುಲ್ಲೇರ್, ಬಲ ಬಲ ಬಲ. ಇಂಡಿ ಇಂಡಿ ಯಾರು ಉಲಾಯಿ ಪಾಯಸ ಮಾಡಿ ಬರ್ತಿತ್ತೆ ಪೋಲಿ ಉಲಾಯಿ ಪೋದಂತ ಕೈಲಿ ಪಾಡ್ಲೆ ಪೋಲಿ. ಪಾಯಸ ಕೈಲಿ ಯಾನ್ ಪಾಡ್ರೆ? ನೇನೊಂಜಿ ಉಲಾಯ್ದಿಲೆ. ನಾಯಕನು ಪಾಡ್ರೆ ಎಟ್ಟೆನ ಪಾಡ್ ನಾನು. ಬಲ ಬಲ ಬಲ. ದೀರ್ಘ ಸುಮಂಗಲಿ ಭವ luck luck luck. They ಅಮ್ಮ. ಆ. ಅವು ಮದ್ಮೆ ಆಯಿ ಬೊಕ್ಕ ಕೊರ್ಪುನ ಆಶೀರ್ವಾದ ಅತಿ. ಆ ನಿಕ್ಲು ಮಾತ್ರ ಮತ್ಮೆ ಪಕ್ಕ ಮಲ್ಪು ಪೂರ ಶುರು ಮಲ್ಪುಲೇತ ಯಾನೊಂಜಿ ಆಶೀರ್ವಾದ ಕೊರ್ರೆ ಮಲ್ಲೇತ ದಾದಲ ಬೇ ಪೊಣ್ಣುಂಜಿ ಎಡ್ಡೆ ನಾಡ್ದ ದಾ ತುಕ కొంచెం ಭಾಷೆ ಕೊರು. ಕಾಸ್ಕೇನ್ರ ಅಲ್ಲಿ. ಕಾಸತ್ತು ಬೇ ಈ ಪೊಣ್ಣನು ಈ ಇಲ್ಲಡು ಒವೇ ನಮ್ಮದ ಬೇನೆ ಕೊರ್ಪುಜಿ ನಂಗೆ ಭಾಷೆ ಕೊರ್ತುಕ. ಆತೇನ? ಆ. ಈ ಪೊಣ್ಣಗ ಈ ಇಲ್ಲಲ್ಲ ಒವೇ ರೀತಿದ ಬೇನೆ ಕೊರ್ಪುಜಿ. ಆ. ಪೆದ್ದುನ ಬೇನೆ ಬಿಡ್ತು. ಚಕ್ ಅವು ಬೋಡಿತ್ತು ಮುಳಿತೆ. ಅವು ಬೋರ್ಡ್ ಬೊಕ್ಕ ಕಂಡೀಷನ್ ಪಾಟ್ನ ಇರು. ಮನಸ್ಸುದ ಬೇನೆ ಪಣ್ಣಿ ಮ್ಯಾನು. ಮನಸ್ಸುದ ಅವು ಕೊರ್ಪುಜಿ. ದಾದಲ ಎಂಕ್ ಪೊಣ್ಣು ಇಷ್ಟ ಅಲ್ಲ ಎಂಕ್ ಪೊಣ್ಣು ಇಷ್ಟ ಅಲ್ಲ ಪೊಣ್ಣು ಬಾಸ್. ಪೊಣ್ಣು ಬಾಸದ. ಪೊಣ್ಣು ಬಾಸ್. ಬಲ ಪೊಯ್ ಯಾವು. ಎಂಚಿನ ಬೇ ಪಾಸ್ ಬನ್ಲೆಗಡೆ ಪತ್ತೊಂದು ಬಲಿಪುಣಿನ. ನಿಕ್ಲ ಕಾಲೋಡ ಆತನ್ಗೆ ಪತ್ತೊಂದು ಬಾಲಿ ಪೇರೆ ಎಂಕ್ಲ ಕಾಲೋಡ ಆಪುಜ. ಉಂತು ಬೇ ಎಂಕಲ್ಲಂತೂ ಇಂಟರ್ವ್ಯೂ ತಂದ್ರಂಡು. ದಾದೆ ಯಾನ್ ಬೇಲೆಗೆ ಜನ ಕನ ಇದ್ದೀನ. ಸಾಧಾರಣ ಅಂಚೇನಿ. They ಅಮ್ಮ. ಆ? ಮರಳು ಕಟ್ಟೊಚ್ಚಿ ಗೊತ್ತಾಣತೆ. ಆ? ಲವ್ ಉಪ್ಪುನಾಗನೆ ಮೂಜಿ ಪೋದು ತಪ್ಪಾದಾರ. ನಮ್ಮ ಆ? ಅವು ಏನಾರು ತತ್ತಿನತ್ತು. ಬೊಕ? ನೀ ನಾ ಸುಂಡು ದೂದು ಬರ್ತೀನಿ ಅವು ನಮ್ಮ ಬಲ ನಿನ್ನ ಎಂಚಿನ ದೂದುಂತಲ್ಲ ದೇವರೇ ಗೊತ್ತು. ಇಂದ ಬಾಲೆ ಬಾಲೆ ನಿಕ್ ಇಲ್ಲದ ಬೇಲೆ ಮಾತ ಬರ್ಪುಣ ಮಗ. ಓ ಇಲ್ಲದ ಬೇಲೆ ಪೂರ ಮಲ್ಪೋ ಇಲ್ಲದ ಬೇಲೆ ಎಂಚಿನ ಪಂಡಲ. ಯಾನ್ ನಡ ಕೇಂಡೆನ ಈ ದಾಯಕ ನಡುಡು ಪಾತಿರ್ದು ಅನುಮಾನ ಬರ್ಪುಣಕ ಮಲ್ಪುನಿ ಮಣಿ ಬಂದೆ ಕುಲ್ಯ ನಾಲ್ ಪಿಡಿ ಬಿರ. ಇಂದ ಬಾಲೆ ನಿಕ್ ಬಾಜನ ದಕ್ಕೆರೆ ಗೊತ್ತು ಮಗ. ಬಾ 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 ಬಾಜನ ಗೊತ್ತುಂಡು ಮಮ್ಮಿ. ಬಾ, ಬಾ. ಗೊತ್ತುಂಡು. ಎಂಕದಾತನ ಗೆಪ್ಪಟಂಗ ಡೌಟ್ ಆಪುಂಡೆ. ಇಜ್ಜಿ ಗೊತ್ತು ನನಗೆ ಗೊತ್ತು. ಇಂದ ಬಾಲೆ ನಿಕ್ ಬಾಜನ ದೆಕ್ಕುನಿ ಎಂಚಂದ ಪನುಲೆ ಮಗ. ಬಾಜನ ಇತ್ತ ಅವೆಲ್ಲ ಪನೋಡ. ಪನೋಡೆ ಎಂಕ ಡೌಟ್ ಉಂಡು ಬಾಲೆ ಬಾಜನ ಎಂಚ ದಕ್ಕು ನಿಂದು ಪನೋಡಿತ್ತೆ. ಬಾಜ ಬಾಜನ ಆ ಬಾಜನ ಗೊತ್ತದ ವಾಷಿಂಗ್ ಮಿಷಿನ್ ಪಾಡು. ಎಂಚಿನಂಬ ಬಾಜನ ವಾಷಿಂಗ್ ಮಿಷಿನ್ ಬಾಡುನಾ? ಅವು ಪಂಡ ಅಮ್ಮ ಅತ್ಲೇನ ಇಲ್ಲ ಅಲ್ಲಿ ಬೇಲೆಗ್ ಕಮಲಕ್ಕ ಬರ್ಪೇರು. ಹಾ. ಕಮಲಕ್ಕಗ ಮುಕುಲ್ ವಾಷಿಂಗ್ ಮಿಷಿನ್ ಬನ್ಪುನಿ. ಆ ಕಮಲಕ್ಕನ ವಾಷಿಂಗ್ ಮಿಷಿನ್ ಅನ್ಪುನಿ. ಅನ್ನ ಅನ್ನ ಅನ್ನ. ಆಂಡ ಈ ಮಾತ್ ಕಮಲಕ್ಕನ ಅತ್ತ ಮಲ್ಲೆ ತುಪ್ಪಾಡು ಬಾಲೆ ನಿಕ್ ಅಟಿಲ್ದ ಬೇಲೆ ದಾದ ಬರ್ಪುಣ ಮಗ. ಅಟಿ ಅಟಿಲ್ ಅಟಿ ಆ tomato sir mummy. Tomato sir. ಹಾ. ಬಾರಿ ಅಡ್ಡ ಹಾಪುಂಡು ಇಂದು ಟೊಮೆಟೊ ಸಾರು ಎಂಚ ಮಲ್ಪುನಿಂದ ಪನ್ಪನ ಮಗ. ಇತ್ತ ಅವೆಲ್ಲ ಪನೋಡ. ಪನ್ನೋಡೆ ಎಂಕೊಂತ ಡೌಟ್ ಉಂಡು ಎಂಕ್. ಈ ಪನ್ ಮಗ ಟೊಮೆಟೊ ಸಾರು ಎಂಚ ಮಲ್ಪುನಿ? ಟೊಮೆಟೊ ಸಾರು ಟೊಮೆಟೊ ಆ ಟೊಮೆಟೊ ಸಾರಿಗೆ ಟೊಮೆಟೊ ಅಗತ್ಯ. ಟೊಮೆಟೊ ರೌಂಡ್ ಉಪ್ಪುಂಡು, ಟೊಮೆಟೊ ರೆಡ್ ಉಪ್ಪುಂಡು, ಗ್ರೀನ್ ಉಪ್ಪುಂಡು, ಎಲ್ಲೋ ಉಪ್ಪುಂಡು. ಟೊಮೆಟೊ ಸಾರಿಗೆ ಎಂಕಲು ನೀರುಳ್ಳಿ ಪಾಡುವ, ಟೊಮೆಟೊ ಸಾರಿಗೆ ಎಂಕಲು ಮುಂಚಿ ಪಾಡುವ. ಮುಂಚಿ ಉದ್ದೇತನ ಒಂಜಿ ಕುದ್ದೇತನ ರೆಡ್ ಟೊಮೆಟೊ ಮುರುಣಿ ಬರಿಗ್ ದೀಪುಣಿ, ನೀರುಳ್ಳಿ ಮುರುಣಿ ಬರಿಗ್ ದೀಪುಣಿ, ಮುಂಚಿ ಮುರುಣಿ ಬರಿಗ್ ದೀಪುಣಿ, ಮಾಚ ಒಂಜಿ ತಪಲೆಕ್ ಪಾಡುನಿ, ಒಂಜಿ ಚೆಂಬು ನೀರು ಮೈಪುಣಿ, ಒಂಜಿ ಪುಂಡಿ ಉಪ್ಪು ಪಾಡುನಿ, ಬೆಚ್ಚ ಮನ್ಪುಣಿ ಟೊಮೆಟೊ ಸಾರು ready mummy. ಬಾರಿ ಅಡ್ಡ ಹಾಕ್ತಾರೆ, ಬಾರಿ ಅಡ್ಡ ಹಾಕ್ತಾರೆ, ಬಾರಿ ಅಡ್ಡ ಹಾಕ್ತಾರೆ. ಎಂಚ? ಆ. ಸಾರು ಎಡ್ಡೆ ಮಲ್ತಲ್ದೆ ಆ. ಅಂಡ ಒಂತ ಉಪ್ಪು ಜಾಸ್ತಿ ಅಣ್ಣ ಅಂತ ಮಲ್ಲ ತುಪ್ಪಾಡು ಉಪ್ಪಾಡು ಬಣ್ಣ ನೆನಪಾಡು ಒಂದು ನಿಮಿಷ ಮಲೆ ನಿಕ್ ಕುಕ್ಕುದ ಉಪ್ಪಾಡು ಪಾಡ್ರೆ ಗೊತ್ತು ಮಗ. ಕುಕ್ಕು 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 ಕುಕ್ಕುದ ಉಪ್ಪುಡು ಗೊತ್ತುಂಡು ಮಮ್ಮಿ. ಗೊತ್ತುಂಡಾ? ಇದು ಕುಕ್ಕುದ ಉಪ್ಪಾಡು ಎಂಚ ಪಾಡು ನಿಂದು ಪನ್ಪಣ ಮಗ. ಇತ್ತೆ ಅವೆಲ್ಲ ಪನೋಡ. ಪನೋಡೆ ಪನೋಡೆ ಎಂಕಟ ಈದಾಟಮೆ ಪಿರೋಡ್ ಎಕಡೆ ಡ್ಯಾನ್ಸ್ ಅನ್ಕುನಿ. ಆ, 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 ಕೆಲೆಂಜಿ ಕೆಲೆಂಜಿ ಅಮ್ಮ ಕೆಲೆಂಜಿ. ಕೆಲೆಂಜಿ. ಅನಂದ್. ಒಂಜಿ ಬಿರೇಜಿ. ಆ, ಒಂಜಿ ಇತ್ತೀನಿ. ಕರ್ಮಣ್ಣ. ಸಿಂಗಲ್ ಈಗ. ಅಬತಾನಿಂದ ಜಾಸ್ತಿ ಅಂಡ್ ಬಲೆ ಈ ಕುಕ್ಕುದ ಉಪ್ಪಾಡು ಎಂಚ ಪಾಡು ನಿಂದು ಪನ್ ಮಗ. ಕುಕ್ಕುದ ಉಪ್ಪಡು ಕುಕ್ಕುದ ಕುಕ್ಕುದ ಉಪ್ಪಡಗು ಕುಕ್ಕು ಅಗತ್ಯ. Mango mango red ವಿಧ, ಒಂಜಿ ಗ್ರೀನ್ ಮ್ಯಾಂಗೋ, ಒಂಜಿ ಯೆಲ್ಲೋ ಮ್ಯಾಂಗೋ. ಕುಕ್ಕುದ ಉಪ್ಪಡಗು ಗ್ರೀನ್ ಮ್ಯಾಂಗೋ ಪಾಡುವೆರು. ಮ್ಯಾಂಗೋ ಕಣಪುಣಿ ಮೂರುಣಿ ಬರಿಗ್ ದೀಪುಣಿ. ಕುಕ್ಕುದ ಉಪ್ಪಡು ಕುಕ್ಕುದ ಉಪ್ಪಡಗು ದಾಸೆಮಿ, ದಾಸೆಮಿ, ಕುಕ್ಕುದ ದಾಸೆಮಿ, ಉಪ್ಪಡಗು ಟೊಮೆಟೊ ಪಾಡುವೆರು. ಟೊಮೆಟೊ ರೌಂಡ್ ಉಪ್ಪುಂಡು, ಟೊಮೆಟೊ ರೆಡ್ ಉಪ್ಪುಂಡು, ಗ್ರೀನ್ ಉಪ್ಪುಂಡು, ಯೆಲ್ಲೋ ಉಪ್ಪುಂಡು, ಕುಕ್ಕು ದಪ್ಪಟಿಗೆ ನೀರುಳ್ಳಿ ಪಾಡುವೆರು, ಕುಕ್ಕು ದಪ್ಪಟಿಗೆ ಮುಂಚಿ ಪಾಡುವೆರು, ಮುಂಚಿ ಉದ್ದೇತ್ರ ಒಂಜಿ ಕುದ್ದಿತ್ತ ನೆರಡ್ಡು, ಟೊಮೆಟೊ ಮುರುಣಿ ಬರಕ್ ದೀಪುಣಿ, ನೀರುಳ್ಳಿ ಮುರುಣಿ ಬರಕ್ ದೀಪುಣಿ, ಮುಂಚಿ ಮುರುಣಿ ಬರಕ್ ದೀಪುಣಿ, ಮಾತ ಒಂಜಿ ತಪ್ಪಲೆಕ್ ಪಾಡುವೆ, ಒಂಜಿ ಚೆಂಬು ನೀರು ಮೈಪುಣಿ, ಒಂಜಿ ಚೆಂಬು ಉಪ್ಪು ಪಾಡುವೆ, ಬೆಚ್ಚ ಮಲ್ಪುಣಿ, ಕುಕ್ಕು ದಪ್ಪಟ ರೆಡಿ ಮಾಮಿ. ಈ ಸರ್ತಿ ಜಿಲಾಬ್ ಗ್ಯಾರಂಟಿ ಅಂದೆ. ಈ ನಮ್ಮನೆ ಮಾತ ಕುಕ್ಕು ತುಪ್ಪ ಪಾಡ್ರೆ ಅಪ್ಪ ನಿಂಗೆ ಇನಿಯೇ ಗೊತ್ತು. ಅವು ಸ್ಪೆಷಲ್ ಸ್ಪೆಷಲ್ ಉಪ್ಪಡು. ಎಂಚಿನ ಮೆಂದು ಕುಕ್ಕು ತುಪ್ಪದ ಪಾಯಸ ಅಂದೆ. ಪಾಯಸ ತಪ್ಪ. ಪಾಯಸ ಪಾಯಸ ಪನ್ನ ನೆನಪಾಂಡ್ ಬಾಲೆ ನಿಕ್ ಒಂದು ಪಾಯಸ ನಿಮ್ಮ ಮಲ್ಪರೆ ಗೊತ್ತು ಮಗ. ಪಾಯ ಪಾಯ. ಪಾಯಸ. ಪಾಯಸ ಪಾಯಸ ಗೊತ್ತುಂಟು ಮಾಮಿ. ಗೊತ್ತು ನಾ ಅಪಗ ಪಾಯಸ ಎಂಚ ಮಲ್ಪುನಿನ್ ಪನ್ಪನ ಬಾಲೆ. ಇತ್ತ ಅವೆನ್ನಪ್ಪ. ಪನೋಟೆ ಎಂಕೊಂತ ಜಾಸ್ತಿ ಡೌಟ್ ಉಂಡು ಪನ್ಬಾಲೆ, ಒಂದು ಪಾಯಸ ಎಂಚ ಮಲ್ಪುನಿನ್ ಪನ್ಬಾಲೆ. ಪಾಯಸ ಪಾಯಸ, ಹಾ, ಮದುವೆಗೆ ಪಾಯಸ ಕೊರ್ಪ. ಪಂಡು. ಮದಿಮೆಡ್ದು ಮೇನ ಸಾವ ಅಪುನ. ನನ್ನ ಸುರುಕು ಮದ್ಮೆ ಮಲ್ಪಗಾವ ಈ ಪನ್ ಬಾಲೆ, ಈ ಪನ್. ಪಾಯಸ ಹಾ, ಪಾಯಸ ಚೀಪೆ ಉಪ್ಪುಂಡು. ಅಂದ್ರೆ? ಪಾಯಸ ಗಿಂಕಲು ಕರೆಂಟ್ ಪಾಡುವ, ಪಾಯಸ ಗಿಂಕಲು ದ್ರಾಕ್ಷಿ ಪಾಡುವ, ಪಾಯಸ ಪಾಯಸ ಗಿಂಕಲು ಸಾಗು, ಪಾಯಸ ಸಾಗು, ಸಾಗು. ಆ ಪಾಯಸ ಗಿಂಕಲು ಟೊಮೆಟೊ ಪಾಡುವ, ಟೊಮೆಟೊ ರೌಂಡ್ ಉಪ್ಪುಂಡು, ಟೊಮೆಟೊ ರೆಡ್ ಉಪ್ಪುಂಡು, ಗ್ರೀನ್ ಉಪ್ಪುಂಡು, ಎಲ್ಲೋ ಉಪ್ಪುಂಡು, ಟೊಮೆಟೊ ಪಾಯಸ ಗಿಂಕಲು ನೀರುಳ್ಳಿ ಪಾಡುವ, ಪಾಯಸ ಗಿಂಕಲು ಮುಂಚಿ ಪಾಡುವ, ಮುಂಚಿ ಉದ್ದೇತ ನಂಜು ಕುದ್ದೇತ ನೆರಟ್ಟು, ಟೊಮೆಟೊ ಮುರುಣಿ ಮರಕ್ ದಿಪ್ಪುಣಿ, ನೀರುಳ್ಳಿ ಮುರುಣಿ ಮರಕ್ ದಿಪ್ಪುಣಿ, ಮುಂಚಿ ಮುರುಣಿ ಮರಕ್ ದಿಪ್ಪುಣಿ, ಮಾತ ಒಂಜಿ ತಪ್ಪಲೆಕ್ ಪಾಡ್ರಿ, ಒಂಜಿ ಚೆಂಬು ನೀರು ಮೈಪುಣಿ, ಒಂಜಿ ಚೆಂಬು ಉಪ್ಪು ಪಾಡ್ರಿ, ಬೆಚ್ಚ ಉಪ್ಪುಂಡು, ಪಾಯಸ ರೆಡಿ ಮಾಮಿ. ಇಂದ ಬಾಲೆ, ಈ ದುಂಬು ನೇಡ್ ದುಂಬು ದಾದ ಮಲ್ತ ಮಗ. ಬ್ಯೂಟಿಷಿಯನ್ ಮಾಮಿ. ಅದೇ ಮಲ್ತನ ಯಾವ ಸಮಾಂಡ್ ಕುರಿಪೋತಿ ಬಂಗುಡೆಗೆ ತೆಟ್ಟು ಪೋಯಿ ಅರೆಪು. ಮಾಮಿ ಪಂಡರು ಸಮಾಂಡ್ಗೆ. ಸಮ ಆಂಡ್ ಅಂಡ ಆ ಟಿಲ್ಮಲ್ ಬೇರೆ ಪೋಚಾವ. ಹೌದೇ. ಕೇನ್ನಗನೆ ಬಂಜಿ ನಿಲಿಕ್ಕಾಂಡ್. ಸೈತ್ಯ ಪೋಲೆ. Thank you. ಅವು ಪಡ ಇರು ಪಣಂದಿ ತರತೆ, ಟಿವಿ ಉಂಡು, ಫ್ರಿಡ್ಜ್ ಉಂಡು, ಫರ್ನಿಚರ್ ಉಂಡು, ಮುಲ್ಪ ದಾಲ ಇಜ್ಜಿ. ಮಾತ ಇತ್ತುಂಡು, ಮಾತ ಇತ್ತುಂಡು, ಪರತ್ತ ಅದಿತ್ತುಂಡು. ಮದಿಮೆಗೆ ಪೊಸತ್ತೆ ಪೊಡತ ಐಕ್ ಪೂರ ಫೋಟೋ ದೆತ್ತಿನಿ ಓಎಲ್ ಆಕ್ಸಿಡ್ ಮಾರ್ನ. ಓ ಓಎಲ್. ಅಂದಪ್ಪ ಒಂಜಿ ವಾರ ಎನ್ನ ಪಪ್ಪ ಲಜ್ಜ. ಆರೋಡೆ ಪೋದಿತ್ತು. ಆರು ಅವಳು ಟಿವಿ ಇತ್ತನತ, ಟಿವಿದ ಫೋಟೋ ದೆಪ್ಪುನಾಗ ಇಂಚನ ಕುಲೊಂದು ಬುಕ್ ಓದೊಂದು ಇತ್ತೇರು. ಪ್ಯಾಕ್ ಮಲ್ಪುನಕುಲು ಓಲ್ಲ ಲಾಫಿಂಗ್ ಬುದ್ಧ ಪಂಡದೆನ್ನಿ ನಾನು ಮೇರೆಲ್ಲ ಪ್ಯಾಕ್ ಮಲ್ತೊಂದು ಸೀದಾ ಕೊನತಿ ಬೊಕ ಒಂಜಿ ವಾರಡ್ದು ಬೊಕ ಫ್ಲಿಪ್ಕಾರ್ಟ್ ಮೇರೆ ಪಿರಾಖಾನ ಫ್ಲಿಪ್ಕಾರ್ಟ್. ಅಂದಪ್ಪ ಅಕಲ ಕರ್ಮ ಪ್ಯಾಕಿಂಗ್ ಸರಿಯಾ ಒಂದು ಅಲ್ಲ ಟೈರ್ the ಮಿತ್ತು ಏಳಾರೆ ಸ್ಕ್ರಾಚ್. ಹೆಚ್ಚಿನ ಉಪದ್ರ ಮಲ್ಪುಂಡು. ಅದೇ. ಒಂಜಿ ಮರ್ಯಾದೆ ಒಂಜಿ ಪುರಾಣ ಓದಿರಲ್ಲ ಬುಟ್ಪಣ. ಎಂಚಿನ ಪುರಾಣ ಇರ್ನ ಯಾಪತ್ತುಂಡಲ್ಲ, ಆ ಪುರಾಣ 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 ಏರೇನ ಮಂಡೆ ಹಾಳು ಮಲ್ಪರತ್ತ ಸ್ವಾಮಿ. ಈತ ಸಮಯದ ಇಂಚ ಪುರಾಣ ಓದುವರತ್ತ ನರಮಾನಿ ಎಂಚ ಉಂಡಾಯ ನಿನ್ ಪನ್ಲೆಗೆ. ಓ ಇತ್ತೆ ಸೂರ್ಯನಿಗೆ ಟಾರ್ಚ. ಸೂರ್ಯನಿಗೆ ಟಾರ್ಚ್ ಹತ್ತು ಬುಡ್ನ ಕ್ಯಾಂಡ್ಲ್ ಇದು ಬರ್ತಾನೆ. ಮೆಲ್ಲ ನಿನ್ನ ಕ್ಯಾಂಡ್ಲ್ ಮೆಲ್ಟಾವ್. ಬಟ್ ಕ್ಯಾಂಡ್ಲ್ ಕ್ಯಾನ್ಸಲ್. ಆತು ಬೋಡು. ಹಾ. ಇತ್ತೆ ನಿಕ್ಕು ನರಮಾಣಿ ಎಂಚ ಉಂಡಾತಿನಿಂದ ಪನೋಡತ್ತ. ಪನ್ಲೆಗೆ. ತುಲಾ ಆದಿ ಕಾಲೋಡು ಶ್ರೀಶಕ್ತಿ ವನ್ಪುಣ ದೇವೆರು ಪಂಡ ಕಣ್ಣುకు ಸೋಜಂದಿನ ಮಾಯೆ ತ್ರಿಮೂರ್ತಿలను ಸೃಷ್ಟಿ ಮಲ್ತೇರು ಪಂಡದಿ ಎಂಕುಲು ಪುರಾಣಲೆಡು ಓದುವ. ಹಾ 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 ಹಾ. ಆಂಡ ಶ್ರೀ ಸಂಪರ್ಕೊಡು ಪೀಳಿಗೆ ಸೃಷ್ಟಿ ಮಲ್ತಿನಿ ಏರಂದು ಕೇಂಡ. ಅವು ದಕ್ಷ ಪ್ರಜಾಪತಿ. ತುಯರ ಪೋಂಡ ಎಂಕುಲು ಮಾತಿರ್ಲ ಅಕ್ಲನೆ ಪೀಳಿಗೆ. That's all your honour. Objection, objection, objection. Why why why? ಅಂಚ ಅತ್ತಿ. ಏನ್ ಶೋಯಿ? ಮಂಗನಿಂದ ಮಾನವ, ಮಂಕಿ ಹಿಡ್ದು ಮ್ಯಾನ್ ಆತೀನಿ. ಓ. ಮಂಕಿ ಉಂಡತ್ತೆ ಚೇಂಜ್ ಆದು ಚೇಂಜ್ ಆದು ಚೇಂಜ್ ಆದು ಮ್ಯಾನ್ ಆತೀನಿ. ಸೋತೇರು ಫಸ್ಟ್ ಟೈಮ್ ಇಸ್ಟಿಡ್ ಪಪ್ಪ ಸೋತೇರು ಟಾಯ್ ಟೋಯ್ ಪುಸ್ಕು. ಟಾಯ್ ಟುಯ್ ಪುಸ್ಕು. ಅಂದು. ಎಂಚಿನ ಟಾಯ್ ಟುಯ್ ಪುಸ್ಕು ಯಾನ್ ಎನ್ನ ಕುಟುಂಬದ ವಿಷಯ ಬಂಡೆ ಅಲ್ಲ ಕುಟುಂಬದ ವಿಷಯ ಬಂಡೆ. ಹಾ? ಎಕಟ್ಟಿಂಚ ಪಾತಿರುಂದಿಲ್ಲ ಒಂದು ಏರು ಅಂದಾಜ್ ಆಯ್ತು. ಓ ದೇವ್ರ ಅಲ್ಲ ಗೊತ್ತೈಕಿಜ. ಏರ್? ಇರ್ನ ಮರ್ಮಲತ್ತ. ಓ ಒಂದಿತ್ತನ್ನ ಮರ್ಮಲ. ಅಂದಿ. ಬಾರಿ ಬರ್ಲಿಲ್ಲ ಅಲ್ವೇ ಈ ಒಂಚೂರು ಬಂಜಿಗೆ ತಿನ್ನೋಡಮ್ಮ ಅನ್ವೆ ಮರ್ಮಲ ಸುರುತ್ತ ಸರ್ತಿ ಇಲ್ಲಾಗ ಬೈದಾಳ ಅಪ್ಪೆ ಚೀಪೆ ಮಲ್ತದಿತ್ತಲ್ಲ. ಎಂಚಿನ ಹೋಳಿಗೆನ? ಹೋಳಿಗೆ ಯಾರು ಫೋನಾಗ. ಓ ಐಕ ಅವಲ ಬೋಡ. ನಿನ್ನ ಮಾತ. ಆಕ್ಟಿಂಗ್ ಇಲ್ಚಾಂಡ್. ನಿನ್ನ ಆಕ್ಟಿಂಗ್ ಸೂಪರ್ ಯಾ. ಯಾನ್ ಪಂಡಿಲ ಖಾನೆ ಮಲ್ತದ ಪೊಪ್ಪಲ ಅಮ್ಮಲ ಎನ್ನದೇರಿ ಈ ಬಾಜಿ ಪಾಪ ಬಂಡದು ಈ ಭಯಂಕರ ಅಹಂಕಾರದಾಲ್ ಬಂಡದು ಅಕ್ಲೇ ಗೊತ್ತಿಜ್ಜಿ. ಅವು ಬೋರ್ಡ್ ಐತೆ. ಅದು ಪಂಡಿನಿ ಒಂಜಿ ನಿಮಿಷ ಏರೆಗ ನೆನೆ ಬರ್ತೇನೆ area. Hello. I love you. Hello. I love you. Hello. I love you. I love you too. ಸ್ವಲ್ಪ ಬಿಸಿ ಇದ್ದೇನೆ, ಮತ್ತೆ ಮಾಡ್ತೇನೆ ಆಯ್ತಾ? इस नीमटोन को अपनी डायलटोन बनाने के लिए एक दबाइए। ಆಯ್ತೇ ಬೋ. ಯಾನು ಮೂಲುಪುನಗ ಕುಡೋರ್ತಿಗ I love you to ಸತ್ಯ ಪಣ್ಲೆ ಏರ್ನ ಫೋನು? ಕಸ್ಟಮರ್ ಕೇರ್ ಕಾಲ್ ಮಾರ ಇದೆ. ಕಸ್ಟಮರ್ ಕೇರ್, ಕಸ್ಟಮರ್ ಕೇರ್ ಗೆ I love you to ಪನ್ಪೆರ ಯಾನ್ ತಾನೆ ಮಂಗಿದೆಯಾ? ದೇವರ್ ನಾಜ ಮಾರ ಇದೆ, ದೇವರ್ ನಾಜ ಕಸ್ಟಮರ್ ಕೇರ್ ಕಾಲ್. ಗೊತ್ತುಂಡೆಂಕು ನಿಕುಲ್ ಆಣುಲ್ ಇಂಚಣೆ ನಾಲ್ ನಾಲ್. ನಾಲ್ ಪೊಣ್ಣುಲೆನ್ ಒಟ್ಟೊಟ್ಟಿಗೆ ಮೇಂಟೈನ್ ಮಲ್ಪುವರು. ಮಾರ ಇದೆ, ಸತ್ಯ ಮಾರ ಇದೆ. ಕಸ್ಟಮರ್ ಕೇರ್ ಕಾಲ್. ಉಪ್ಪಾಡಿಯ ಹೆಂಗ್ ಗೊತ್ತಿಜ್ಜಿ, ಯಾನ್ ಪೋಪೆ. ದಾ ಪೆದ ಪದರ ಕೆಪ್ತಡ ದಿಯರು. ದಮ್ಮುಂಡ? ಎಂಚ? ದಮ್ಮುಂಡ? ದಮ್ಮುಂಡು, ಮೂಲು ಹೋಯ್ತು. ನಮ್ಮ ನೆರ್ಪೇರು ನಮ್ಮ ಪ್ರೇಮ. ಯಾನ್ ಕೇನಿ ಎಂಕ ಆಕೆರ ದಮ್ಮುಂಡ ಅಂದು ತಂಕೈತಡೆ ಹಾಕದು ತುಲೆ. ದಾ ಉಪ್ರ ಪೆದ ಕೊಡ್ತೀನಿ ನಿನ್ನ ಗೊತ್ತಲ್ಲ. ಮರ್ಲ ಗಂಟ ಜಾಗ್ರತೆ, ಕೆಪ್ತಾಡೆ ತಿರ್ಗದಿಯರುಂಡು. ದಾದಾ ನಿನ್ನ ಎಂಜ ಮೈಂಡ್ ಶೋ ಸ್ಟಾರ್ಟ್ ಆಂಡ ಪಾತೇರ್ದೆ ಡೈಲಾಗ್ ಬರಡ್ ದಾನೆ ಮೈಕಾಲಾಂಡ ಪಾತೇರ್ದೆ. ಓ ಕುದುರೆ ಪಾತೇರ್. ಓ ಬಾ, ಓ ಬಾ. ಪನಿಯರ್ ಹೆಜ್ಜೆಯ. ಪಂಡಿನತ್ತ. ದಾನಂಬೆ, ಇತ್ತೇನೆ ಇಂಚಾನ ನನಗೆಂಚ? ಅವು ಪಂಡ ಅಮ್ಮ ಎಲ್ಲೊಂಜಿ ಎಂಕ್ಲೆಗ್ ಬಲೆ ತೆಲಿಪಾಲೆ ಉಂಡು. ಹಾ. ಐತ ಪ್ರಾಕ್ಟೀಸ್ ಮಲ್ತೊಂತೀನಿ ಆಯ್ತಾ? ಅಂದಲ್ಲ. ನಂಬೆ, Practice. ಈ ನಮ್ನೆ ಬಲೆ ತೆಲಿಪಲೆ ಮಲ್ತಾರ ವಿಜಯ್ ಮಿತ್ತು ಕುಲ್ಲೂರ್ದುಂಡದ ಕನ್ನಡ ಕಡೆ ಹಾಕಿರ್ಲಿ. ಮಾಮಿ, ಎನ್ನ ಆಕ್ಟಿಂಗ್ ಇನ್ಶಾಂಡ್? ಆಕ್ಟಿಂಗ್ ಎಡ್ಡಾನ ಮಗ ಬಾ, ಆಕ್ಟಿಂಗ್ ಬಾರ್ಲ. Thank you. ಅಣ್ಣ, ನಿನ್ನ ಆಕ್ಟಿಂಗ್ ಹೆಂಗ್ ಒಂದು ಡೌಟ್ ಉಂಡು ಮಗ ಅವ ನಾ ಯಾನಿಡೆ ಬನ್ನಾಗ ಸುರುಕುಮಾರ್ ಮರ ಅದೇ ಬೈತೀನಿ, ನೆನಪುದಿಲ್ಲ? ಹಾ, ನಾ ಎನ್ನ ಮಗನು ಯಾನು ಒಂಬತ್ತು ತಿಂಗಳು ಬಾರಿ ಬಂಗೋಡೆ ತುಂಬುತ್ತೆ, ನೆನಪುದಿಲ್ಲ ಅವ? ಆಹಾ, ಬತ್ತೆರ ಮಲ್ಲ ವರ್ಮ ತಿಂಗಳು ಬಂಗಡ ತುಂಬುತ್ತೆ ಪಣ್ಣಂದು. ಈರ್ಕಾಲಿ ವರ್ಮ ತಿಂಗಳತ್ತ, ಯಾಣು ಕರಿನ ವರ್ಮ ವರ್ಷೋಡ್ದಿಂಚಿ. ಒಂಬ ವರ್ಷದಿಂಚಿ? ಬೇರೆನ ಮೋಕೆ ಮಲ್ತಂದಿಲ್ಲ ಮಾ. ಮೋಕೆನಾ? ಇರ್ದಾದೆ ನೀನು. ಯಾನ್ ಎನ್ನಿನಿ ಯಾನ್ ಡಾಲ ಎಂದಿಜಿ, ಈಲ ದಾಲ ಎಣ್ಣು ಚಾವ ಇಂದ ಪತ್ತೊಂದು ಪಾಯಸ ಪತ್ತೊಂದು. Thank you. ಹಾ. I love you. I hate you. ಅಂಚ ಮಂಡ್ರಲ್ಲಿ. ನಂಬೆ, ಅಲ್ಲ ಬಾಯಿ ಕೊರ್ಂಬೆ. ಏನು? ಪಾಯಸ ಬೆ. ಆ ಬಾಯ್ ಆ ತಗೋಬಿಟ್ಟ ಆ ಡಿಂಕ್ ಚಿಕ್ಕ ಆ ಡಿಂಕ್ ಚಿಕ್ಕ ಆ ಡಿಂಕ್. ಹೆಚ್ಚು ಗೊಪ್ಪೋ ನೆಂಚ ನಂಬೆ. ಎಂಕುಲೊಂಜಿ ಜವನೇರ್ ಗೊಬ್ಬು ನಿಕ್ಲೆ ಪರ ಬೇರೆ ತುಯರ ಜತ. ನೇನೆ ಗೊಪ್ಪು ನಿಕ್ಲು ಕರ್ಮ. ಬಾಕಿಗೇನು ಗೊಬ್ಬುಂಡ ವಿಜಯನ್ನೇ ಖಾಂಪಾಯರ ನಾನು ಹೊಡಿತ್ಯಾ, ಗಂಡನಿಗೆ ಹೊಡಿತ್ಯಾ ನಿನಗೆ ಈಗ ನಿಲ್ಲು. ಆ, ನಿನಗೆ ಕಳಿಸ್ತೇನೆ. ಅಜ್ಜ ಏತು ಇಲ್ಲ ಕೊಂಡು ಬಂದಾಗ ರಾಸ ಮಾಡ್ಕೊರ. ರಕ್ಕಸೆದಿ ಪರಬು ಎಂಕೆ ಹಾಕೋಣ ನಿನ್ನಣಿತೆ. ತೀರ್ಪು ಕೇನ್ ಹಿಡ್ದು ಒಂಜಿ ಪೊಲಬ್ ಮಲ್ತನ್ನ ಕ್ರಮ ನಿಕಲ ಪೊಲಬ್ ಮಾತಿರಲ್ಲ ಉಂಡು ಆಂಡಲ ಒಂಜಿ ಪಲ್ಲೆ. ನೆಲ್ಲು ಪೆರ್ಮನ್ನೂರ್. ಮರಿಯಾ ಜಾಯ್ಸ್ ಡಿಸೋಜಾ. ಆಲ್ವಿನ್ ರಾಣಿಪುರ. ಸುನಿಲ್ ಕ್ರಾಸ್ತ ಬಜಾಲ್. ತೀರ್ಪುಗೆನ್ನ ಪೊರ್ತು ಸುರುಟು doctor Shivasharan Shettar. Nellu, you back at it again. Wonderful, wonderful. Thank you sir. ಒಂಜಿ ನಿಮಿಷಲ ಬೋರಾಯ್ಜಿ, ಅವು 15 ನಿಮಿಷ ಎಂಚ ಪೂರ್ಣಂದ್ಲ ಗೊತ್ತಾಯ್ಜಿ. Thank you. Performance beautiful, script beautiful, punches continuous, ಪ್ರತಿ ಒಂಜಿ ಐಟ್ ಆಯ್ತು. It was total entertainment, total. ಒಂಜಿ ನಿಮಿಷ ಗ್ಯಾಪ್ ಕೊರಂದಿನ ಎಂಟರ್ಟೈನ್ಮೆಂಟ್. Thank you sir. ಐಕ್ ತಕ್ಕ ನಿಕ್ಲ ಮ್ಯೂಸಿಕ್ ಲೈಟ್ ಐತಂಡು, ಬ್ಯಾಕ್ಗ್ರೌಂಡ್ಗೆ ತಕ್ಕ ಮ್ಯೂಸಿಕ್ ತಕ್ಕ ನಿಕ್ಲ ಪಂಚ್ ಕೊರ್ನಾಗ ನಿಕ್ಲ ರಿಯಾಕ್ಷನ್ ಲೈಟ್ ಐತಂಡು. ಬಹುಶಃ ಮ್ಯೂಸಿಕ್ ದ ರವೀನ್ ಬಹುಶಃ ಲೆಪ್ಪಲಿ ಬಲೆ ರವೀನ್ ಮಾರ್ಟಿಸ್ ನಮ್ಮನೆ ಒಂಜಿ ಸಿಬ್ಬಂದಿ ಆದಿತ್ತಿನಾರು ನಮ್ಮ ಟಿವಿದಾರೆ. Overall everything was good ನಿಲ್ಲು. ಐಟ್ ನಿಕ್ಲ ಓವುಲ ಒಂಜಿ ನೆಗೆಟಿವ್ ಪಾಯಿಂಟ್ ಪನ್ಪಿನಂಚಿನ ಒಂಜೆ ಒಂಜಿ ಇಜ್ಜಿ. ಪ್ರತಿ ಒಂಜಿ ನಿಕ್ಲ್ನ ಆ್ಯಕ್ಷನ್ಗೆ ತಕ್ಕ ರಿಯಾಕ್ಷನ್, ಐಕ್ ತಕ್ಕ ಓಲು ಪಂಚ್ ಬೂರುಡು ಅಪಗ music, everything was beautiful. Total entertainment, that's ಬಲೆ ತೆಲಿಪಾಲಿ. Thank you Nellu. Thank you so much. ಸೊಲ್ಮೆಲು ವಿಜಯಣ್ಣ. ಓಲೊಂಜಿ ಪ್ರೊಫೆಷನಲ್ ಟೀಮ್, ಒಂಜಿ ಎಡ್ಡೆ ಟೀಮ್ ಪರ್ಫಾರ್ಮ್ ಮನ್ಪರೆ ಪಿತರ್ನಾಗ ಎಂಟ್ರಿ ಡೇ ಗೊತ್ತಾಪುಂಡು ಅಕ್ಲ ಟೀಮ್ ಎಡ್ಡೆ ಒಂದು. ಸುರುತ ನಿಕಲ್ ರಜ್ಜಂತ ಎಂಟ್ರಿ, ಆಲ್ವೆನ್ ಸುನೀಲ್ನ ಎಂಟ್ರಿ ನಮ್ರೆಗನೆ ಹಿಂಗೆ ಭಾರಿ ಖುಷಿ and acting was perfect, the comedy was already there. ಮನೆಗ್ಲ entry ಮನ್ಪೆಗೆ ನಿಕಲ್ ಒಂಜಿ ಡೈಲಾಗ್ ಪಣಂದು ಬತ್ತಾರೆ, ಐಟೆ ಗೊತ್ತಾಂಡು ನಿಂತ ಪರ್ಫಾರ್ಮ್ ಆಪಣಂದು. ಅವೇ ನಿಕಲ್ ಕಂಟಿನ್ಯೂ ಅಂತಾರೆ. ಶಿವಣ್ಣ ಪನ್ಲಕ್ಕೇನೆ very good performance, no complaints, nothing throughout. ಭಾರಿ ಲಾಯ್ಕ್ ಆತಂಡು. ನೆಲ್ಲು also good performance, entire team. ಇನ್ನೆ ಎನ್ನೆಲ್ಲ ಕಡೆ ಮ್ಯೂಸಿಕ್ ದಾರ್ ಸೇರ್ದು ಈಗ ಐನ್ ಜನ ಒಟ್ಟಿಗೆ ಟೀಮ್ ಎಫರ್ಟ್ ವಾಸ್ ಸೂಪರ್ ಭಾರಿ. This is what ಬಲೆ ತೆಲ್ಪಲೆ ಶಿವಣ್ಣ ಪನ್ಲಕ್ಕೆ ಎಂಕ್ಲ ಅಂಚೆನೆ ಖುಷಿ. ಆ್ಯಂಡ್ ಕೀಪ್ it up ನಿಕಲ್. ಒಂಜಿ ಎಡ್ಡೆ ಟೀಮು ಮಸ್ತ್ ಪುದರ್ ಕಂದಿತ್ತಾರೆ ಸುರುಟು. ಒಂದೇ ನಿಕಲ್ ಕಂಟಿನ್ಯೂ ಮನ್ಪುಡು ಮಾಡೋದಲ್ಲ. ಭಾರಿ ಎಡ್ಡೆ performance, everything was good, perfect for ಬಲೆ ತೆಲ್ಪಲೆ. Thank you very much. Thank you so much. Thank you. ಸೊಲ್ಮೆಲು. ಈ ಒಂಜಿ ಲೇಸಿಗೆ ಸುಮಾರು ಜನ ಒತ್ತೋಡು ಸಹಕಾರ ಉಂಡು. ವಿಶೇಷವಾದ ಸಂತೋಷ್ ಟೋಸ್ಟರ್ ರೈಸ್, ಅಂಚನೆ ಲಿಟಲ್ ಫ್ಲವರ್ ಬೇಬಿ ಶಾಪ್ ಮಕ್ಕಳ ಮಾತಿರಗ್ಲ ಸೊಲ್ಮೇರ್ ಪಣೊಂದು, ಅಂಚನೆ ಬೇಕ್ ಸ್ಟುಡಿಯೋ ಮಕ್ಕಳಿಗೆಲ್ಲ ಸೊಲ್ಮೇರ್ ಪಣೊಂದು, ತೀರ್ಪು ಕೊರ್ನೆ ತೀರ್ಪುಗಾರರಿಗ್ಲ, ಅಭಿನಮಲ್ದಿನ ಕಲಾವಿದರಿಗ್ಲ, ಪ್ರಾಯೋಜಕರಿಗ್ಲ, ಅಂಚನೆ ತೂಯಿನ ನಿಕಲೆಗ್ಲ ಸೊಲ್ಮೇರ್ ಪಣೊಂದು, ಇನ್ನಿತ್ಯ ಗಡ್ದಾಕಪ್ಪ ಸೊಲ್ಮೇರ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.